ಚೆನ್ನೈ ಭರ್ಜರಿ 49 ರನ್ಗಳಿಂದ ಗೆದ್ದು ಬಿತ್ತು. ಆದರೆ ದುರದೃಷ್ಟ ಲಕ್ನೋ ಮೇಲಿನ ಮುಂದಿನ ಪಂದ್ಯ ಯಾವುದೇ ಫಲಿತಾಂಶ ಕಾಣದೆ ರದ್ದಾಯಿತು. ದೇವಸ್ಥಾನಕ್ಕೆ ಹೋಗಿ ಬಿದ್ದಾಡ್ದ ಹೋಯತೆ ಆಂಜನೇಯನ ದೇವಸ್ಥಾನ ಕೋಟೆ ಬಾಗಿಲು ಆಯ್ತಾ. ಕೆಲವರು ಇಲ್ಲಾಡ್ಕೊಳ್ದೇರ ಎಂಕಲು ಬಿದ್ದಾಡ್ದ ಒಂದು 4-5 ಜನ ಬೊಕ್ಕ ಬ್ರಹ್ಮ ಕಲಶಪುರ ಉಂಡಿಗೆ ಅಂಚ ಇತ್ತೆ ಪೂಜೆ ಮಾತುಂಡು ಅಂಚ ಪೋಯಿಂದ ಬಿದ್ದಾಡ್ದ ಯಾನ ಎನ್ನ ಮೆಗ್ದಿ ಬೊಕ್ಕ ಅಕ್ಕನ ಮಗಲೆ ಒಂದೆನ್ನ ಮೆಗ್ದಿ ಒಂದೆನ್ನ ಅಕ್ಕನ ಮಗಲ ಎಂಕುಲ್ ಪೋಪಿನ್ ಬೊಕ್ಕ ಅವಳ ಮಾಮ ಅಲ್ಲೇರ ಅಲೆ ಅವಳ ಮಾಮ ಮಾಮ ತಿತ್ತು ಒಂದಲ್ಲ ಅಲೆ ಅವ ಮಾಮ ಇತ್ತೆ ಪೋದ್ವರ್ ಕತೆ ದೇವಸ್ಥಾನದ ಒಡೆ ಬತ್ತು ಮುಟ್ಟ್ಯ ಬೊಕ್ಕ ಏಪಲ ಒಂದು ದೇವಸ್ಥಾನದ ಪಾಡ್ನ ನೆನ್ನೊಡ್ಚಿ ಒಂದು ಎಂಕ್ಲೆಗೆ ಇಲ್ಲಡೆಗೊಂತ ಕೈತಲ್ಲ ಬೊಕ್ಕ ಬಾರಿ ಒಂಜಿ ಬಾರಿ ಶೋಕ ಆತನು ಒಂಜಿ ಈ ಸರ್ತಿ ಬಾರಿ ಸಮಯ ಒಂದು ಬಾರಿ ಪಿರಾಕದ ದೇವಸ್ಥಾನ ಅವೆಲ್ಲ ಜೀರ್ಣೋದ್ಧಾರ ಮಲ್ತದ್ದು ಇತ್ತು. ಮತ್ತು ಈ ಸರ್ತಿ ಬ್ರಹ್ಮ ಕಲಶದ ಒಂಜಿನ ಮಲ್ದೇರು ಅಡೆ ಪೋಯಿಂದ ಬತ್ತೈತೆ ನಮ್ಮ ಮುಲಾಯಿ ಪೋಟು ಜನ ಪೋಡಾತು ತುಲೆ ಮೂಲು ಎಂಟ್ರೆನ್ಸ್ ಡೊಲ್ಲೆನು ಅಂಚ ಇತ್ತೆ ಪೂಜೆ ಮಲ್ಪವ ನಡೆ ಬತ್ತೆ ಅಂಚ ಪೂಜೆ ಮಲ್ಪವನೆ ಒಂಜಿ ಪತೊಂದೊಲ್ಲೆ ಅನ್ನಗ ಕಲಶ ಮಲ್ಪವನ ಕುಲ ಮಲ್ಪವಲಿ ಯಾನೊಂಜಿ ಪೂಜೆ ಬರಪ್ಪಯ್ಯ ಬೊಕ್ಕ ಕೈತಳ್ಳು ಮತ್ತು ಅನ್ನಗ ಪೋಡತ್ತೆ ನಿಕ್ಲೆಗ್ ಗೊತ್ತುಂಡು ಹಿಂಗೆ ಗೊತ್ತುಜ್ಜಿ ಅಂಚ ಒಂದು ವೀರಮಾರುತಿ ದೇವಸ್ಥಾನ ಪಂಡ ನಮ್ಮನ ಕೋಟೆ ಬಾಕಿಲಡು ಉಂಡು ಅಲ್ಪನೆ ಮಾರ್ಗದ ಬರೀಟೆ ಉಂಡು ಬಾರಿ ಮಲ್ಲ ದೇವಸ್ಥಾನ ಬಾರಿ ಶೋಕದ ದೇವಸ್ಥಾನ ಅದಕ್ಕೆ ಈ ಸರ್ತಿ ಅವನು ಅದಕ್ಕೆ ಬ್ರಹ್ಮ ಕಲಶ ಮಾಡ್ಕೊಂಡಿರತ್ತಲ್ಲ ಈ ಸರ್ತಿ ಅಲ್ಪ ಮಾತ್ರ ಅವನು ಉಂಡು ಪೂರ ಕೊಡಿಲ್ಲ ಅಣ್ಣ ನಮ್ಮ ಮಾತ ಕೊಡಿಗೆ ಹೋಪು ಜವನ್ಕ ಅಲ್ಲಿ ಒಂಜಿ ಪೂತ ಅಲಂಕಾರ ತೂಪಿನೇ ಒಂಜಿ ಬಾರಿ ಶೋಕು ಅಂಚ ನಿಕ್ಲೆಗಳ ಒಂಜಿ ತೋಜಾಗ ಪಂಡದು ನಾನು ವೀಡಿಯೋ ಮಲ್ತೇನೆ ತೂಲೆ ಮಾತಾಡ್ಲ ಬೊಕ್ಕ ಮಾತಾಡ್ಲು ಬತ್ತಿದ್ದೇರು ಗಣ್ಯರು ಪೂರ ಬತ್ತಿದ್ದೇರು ಮತ್ತೆ ನತ್ತ ಸ್ಟೇಜಿದ ಪೂರ ಮಲ್ದೆ ಒಂದು ದೇವನ್ನ ಅಲ್ಪ ಎದುರುಡು ಒಂಜಿ ತರಕಾರಿದ ಪೂರ ಒಂಜಿ ಅಲಂಕಾರ ಮಲ್ದೇರು ಅಂಚನೆ ಪೂತ ಅಲಂಕಾರ ತರಕಾರಿಡ ಅಲಂಕಾರ ಅಂಚನೆ ಬ್ರಹ್ಮ ಕಲಶಗೂ ಪೂರ ರೆಡಿ ಆವೊಂದುಂಡು ಮಾತ ಆವೊಂದುಂಡು ಅಂಚ ನಿಕ್ಲೆಗ್ಲ ಒಂಜಿ ತೂವರೆ ಅವನಿನ ಅಕ್ಲೆಗೆ ತೂವರೆ ಪಂಡದು ಒಂಜಿ ಮಲ್ತದು ಅನ್ನ ದೂರದಕ್ಲೆ ತೂವರೆ ಗೊತ್ತಾ ತೂವರೆ ಆಪು ಜೊತೆ ಅವಳು ನಮ್ಮ ಈ ಊರುಡು ಮತ್ತು ಒಂದು ಬಾರಿ ಶೋಕು ನನ್ನ ಬೇತೆ ಊರುಡ್ಲ ಇಂಚ ಉಂಡ ಇಂಚ ನನ್ನ ಹೆಂಗೆ ಗೊತ್ತುಜ್ಜಿ ಅದಕ್ಕೋಸ್ಕರ ಮಕ್ಕಳು ಮಾತಾಡಲ ತೂಡು ಅಂತ ಕ್ಯಾನ್ ಪಾಡ್ದೇನೆ ಭಾಷೆ ತುಳು ಅಣ್ಣದಾನೆ ಕನ್ನಡ ಅಣ್ಣದಾನೆ ಅದೇ ಮಕ್ಕಳಿಗೆ ತೂನ ಗೊತ್ತಾಪ್ನತ ಇಂಚ ನಂದು ಅಲ್ಲಿ ವೀರಮಾರುತಿ ದೇವಸ್ಥಾನ ಅಂಚ ಪೂರ ಪೂಜೆ ಪೂರ ಮಲ್ಪಾಯ ಬೊಕ್ಕ ಒಂದೇ ಕ್ಯಾನ್ ಅವಲೇ ಹೂ ಪಣ್ಣಗ ಲೋಡ್ ಕಟ್ಲೆ ಪೂ ಬರ್ತದನಿಗೆ ತುಲೆ ಒಂದು ವಾತಾರ ಅಲಂಕಾರ ಪೂರ ಮಲ್ತೇನಂದು ಒಂಜಿ ಕೊಡಿ ಪತ್ತಿನಡೆ ಕುಡೊಂಜಿ ಕೊಡಿ ಪತ್ತದಜ್ಜಿ ಅನು ಒಂಜಿ ಕೊಡಿಗೆ ವರ ಪತ್ತಿನಡೆ ಕುಡವರ ಪತ್ತದಜ್ಜಿ ಅಂಡ ಪಾರಿ ಒಂಜಿ ಶೋಕು ಸುತ್ತಮುತ್ತಲ ಕಡಿಮೆ ಬಂಡಲ ಲೋಡ್ ಕಟ್ಲೆ ಒಂಜಿ ಪೂ ಉಂಡು ಅಂಚ ಒಂದು ಮಸ್ತ್ ಖುಷಿ ಆತನ ಯಾನು ಸಾಧಾರಣ ತೂತೆ ಅಂಡ ಈತ್ ಪೂತ ಒಂಜಿ ಅಲಂಕಾರನು ತೂತುಜಿ ಯಾನು ಮಸ್ತ್ ಹೆಂಗೆ ಖುಷಿ ಆಣ ಯಾನು ಫೋನ್ ಎತ್ತನಿಂದ ಅಂಡ ಒಂಜಿ ಮಲ್ಲ ಒಂಜಿ ಬೇಜಾರಾತು ಪನ್ನಗ ಮೀನಿ ಅಂಡಲ್ಲ ಅಂಡ ಒಂಜಿ ಕಡೆಗೆ ಪೋದು ದೇವರನ್ನ ಪುರ್ಲುಂಟು ಮತ್ತೆ ಬರ್ತೀನಿ ಇಂಚ ನಿಕ್ಲೆಗ್ಲ ತೋಜ್ಪಾವಡು ಪಂಡದೇ ಪೋಯಿನಿಲ್ಲ ತುಲೆ ಎಂಚ ಉಂಡು ತೂಲೆ ಅಂಚ ಪಕ್ಕ ಇನಿ ಒಂತೆ ಪಡೊಂದುಲ್ಲೆ ದಾಯಿ ಗೊತ್ತುಂಡೆ ನಿಕ್ಲೆಗ ಲೆಂತ್ ಅಂಡ ಪೂರ ತೂವರೆ ಕಷ್ಟ ಆಪುಂಡತೆ ಅಂಚ ಒಂಜಿ ವೇದಿಕೆದ ಒಂದು ಮತ್ತು ನನ್ನೆಲ್ಲ ಒಂದು ಬಾಕಿ ಉಂಡು ಪೂರ ಬೇತ ಕೊಡಿದ ಮತ್ತು ತೋಜ್ಪಾವರೆಗೆ ಅಂಚೆ ನೀವಂತೆ ತೋಜ್ಪಾವೆ ಬೊಕ್ಕ ಎಲ್ಲೇ ತೋಜ್ಪಾವೆ ಅಂಚ ಮಸ್ತ್ ಖುಷಿ ಆಗ್ತದೆ ತೂವರೆಗೆ ಪಂಡ ಪನ್ನೆನೆ ಪಂಡೆ ನೋಡ್ಸಿ ಪಂಡ ಎಂಕ ಆತ ಖುಷಿ ಆವೊಂದುಂಡು ಅಂಚ ಪನೊಂದುಲ್ಲೆ ತೂಲೆ ತೂಕ ನಿಕ್ಲೆಗೆ ಒಂದು ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಮತ್ತು ಏರು ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದೆ ಜಾರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಯ ಬನ್ನಾಗ ದೊಡ್ಡ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪಾರ ಅದಕ್ಕೋಸ್ಕರ ದಿನಾಲ ಪಾಡೊಂದು ಉಜ್ಜಿತ್ತಾನು ಅಂತ ಲೇಟ್ ಅಂಡಲ್ಲ ಮಲ್ಲಜ್ಜಿ ದೊಡ್ಡ ವೀಡಿಯೋ ಪಾಡೋಡು ಬಂಡದೆ ನಾನು ಒಂಜಿ ಅಂಚ ಮಲ್ತೊಂದು ಉಜ್ಜಿ
ಮತ್ತು ಎಡಿಟ್ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪ ಮತ್ತು ಸಬ್ಸ್ಕ್ರೈಬ್ ಮಲ್ಪನ ಮದತ್ ಕೊಡ್ಚಿ ಮುಂದಾಲೆ ದೇವರ್ನವರಾಗಿ ಮತ್ತು ಅಂಚ ಮಾತಾಡ್ಲೊಂದು ಲೈಕ್ ಕೊಡಲೆ ಮತ್ತು ಲಿಂಕ್ ಶೇರ್ ಮಲ್ಪಲೆ ಮಾತಾಡಲ್ಲ ಅಂಚ ಅಂಚ ಪನ್ನೊಂದು ಇನ್ನೊಂದು ತೂಕಾತೆ ನಮ್ಮ ಮಾತಾ ಸುತ್ತ ಒಂಚೂರು ತೂದು ಬಕ್ಕದ ವೀಡಿಯೋನ ಎಲ್ಲ ತೋಚ್ತವೆ. ಒಂದು ಉಗ್ರಾಣ ಪಂತರತೆ ಅಂಚ ಒಂದು ಉಗ್ರಾಣ ಪನ್ನಗ ಮಾತ ಹೊರಕಾಣಕ್ಕೆ ಬತ್ತಿನಂಚಿನ ಒಂಜಿ ವಸ್ತುಲನ್ನು ಪೂರ ಮೂಲು ದೀತೆರು ಅಂಚ ಕೊನೊಂದು ಅಡಿಗೆಲ್ಲ ಮಲ್ತೊಂದುಲ್ಲೆರು ಅಂಚನೆ ಮೂಲು ರಾಶಿ ಪಾಡ್ದೆರು ಜನ ಸೌತೆ ಅರಿ ಉಪ್ಪು ಅವು ಒಂದು ಪೂರ ಬೆಲ್ಲ ಪ್ರತಿಯೊಂದೆಲ್ಲ ಮೂಲು ರಾಶಿ ಪಾಡ್ದೆರು ತುಲ ಒಂದು ಜಿಡ ಅನ್ನಕ್ಕೆ ಮದ್ಮೆ ಹಾಕ್ನತೆ ಅವು ಹಾಲು ಇತ್ತಂಡು ಅಂಚ ಒಂದಿತ್ತು ಪೂರ ಮೂಲು ವಸ್ತುನ ಪೂರ ದೀತೆರು ಚೈತಲ ನಿಕ್ಲೆ ತೋಚ್ಬೇಕಂದ ಅಂಚ ಪತ್ತಿ ವೀಡಿಯೋ ಹರೀಶ್ ಕುಂಡ ನಮ್ಮದು ಶಾಸಕ ಆಯ್ತಾ ವೀಟು
ಶ್ರೀಗಳ ಪಾದಗಳಿಗೆ ನಮಸ್ಕರಿಸ್ತಾ, ವೇದಿಕೆ ಮೇಲಿರುವಂತಹ ಎಲ್ಲ ಗಣ್ಯರೇ, ಸಮಾರಂಭದಲ್ಲಿ ಭಾಗವಹಿಸಿರುವಂತಹ ಎಲ್ಲ ಆತ್ಮೀಯ, ಈ ಎರಡೂ ಜಿಲ್ಲೆಗಳಲ್ಲಿ ಅತ್ಯಂತ ಯಶಸ್ವಿಯಾಗಿ ಇವತ್ತು ಮಾಡ್ತಾ ಬಂದಿದ್ದಾರೆ. ನಿಮ್ಮೆಲ್ಲರ ಪೂರ್ವ ಸಂಗತಿಗಳನ್ನು ನೆನಪು ಮಾಡಿಕೊಂಡಾಗ ವಿಜಯನಗರ ಸಾಮ್ರಾಜ್ಯದ ಕಾಲದಲ್ಲಿ ಇಲ್ಲಿಗೆ ಬಂದು ಇಲ್ಲಿ ದಂಡನಾಯಕರಾಗಿ ಕೆಲಸ ಕಾರ್ಯಗಳನ್ನು ಮಾಡ್ತಾ ಇದ್ರು ಅನ್ನುವಂಥ ಸಂಗತಿಯನ್ನ ಹಿರಿಯರು ಉಲ್ಲೇಖ ಮಾಡ್ತಾ ಇದ್ರು. ಅಂದ್ರೆ ಒಂದು ಸಾಮ್ರಾಜ್ಯದ ನೇತೃತ್ವವನ್ನ ಆಡಳಿತಾತ್ಮಕವಾಗಿ ಅತ್ಯಂತ ಯಶಸ್ವಿಯಾಗಿ ಮಾಡ್ತಾ ನಂತರದ ದಿನಗಳಲ್ಲಿ ಇಲ್ಲೇ ನಾವೆಲ್ಲರೂ ಕೂಡ ಜನಜೀವನವನ್ನು ನಡೆಸ್ತಾ ಬಂದಂಥವ್ರು. ಇವತ್ತು ಈ ಕೋಟೆ ಬಾಗಿಲ ಆಂಜನೇಯ ದೇವಸ್ಥಾನವನ್ನ ನೀವೆಲ್ಲರೂ ಕೂಡ ಶ್ರದ್ಧಾ